ಭಾರತೀಯ ಜನತಾ ಪಕ್ಷದ ರಾಷ್ಟ್ರೀಯ ಗುರುಕಾರಿ ಅಮಿತ್ ಶಾ ಬುಧವಾರ ರಾತ್ರಿ ಕೂಡ್ಲಾಗ್ ಬೈದಿರು ಮಣ್ಣಗುಡ್ಡದ ಸಂಘನಿಕೇತನೋಡು ನಡತೊಂದಿಪ್ಪುನ ಆರ್ಎಸ್ಎಸ್ ಬೈಠಕಡ್ ಪಾಲ್ದೆತೊಂದು ಗುರುವಾರ ಕಾಂಡ್ಯಾರು ಬೆಂಗಳೂರುಗು ಪೋಯರು. ಕೂಡ್ಲದ ಸಂಘನಿಕೇತನೋಡು ನಡತೊಂದಿಪ್ಪುನ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಬೈಠಕಡ್ ಪಾಲ್ದೆತೊಂದಿರೆ ಭಾರತೀಯ ಜನತಾ ಪಕ್ಷದ ರಾಷ್ಟ್ರೀಯ ಗುರುಕಾರಿ ಅಮಿತ್ ಶಾ ಬುಧವಾರ ರಾತ್ರಿ ಬಜಪೆ ವಿಮಾನ ನಿಲ್ದಾಣಕ್ಕೆ ಬತ್ತೇರು. ಲೋಕಸಭಾ ಸದಸ್ಯರು ನಳಿನ್ ಕುಮಾರ್ ಕಟೀಲ್ ಪಕ್ಷದ ಶಾಸಕರು ಅಮಿತ್ ಎದುಕೊಂಡಿರು. ಬೈಠಕಡ್ ಪಾಲ್ದೆತೊನ್ನಾರು ಗುರುವಾರ ಕಾಂಡೆ ಬೆಂಗಳೂರಿಗೆ ಹೋಯಿ. ಮೂಜಿ ಫೋಟೋ ಅಲ್ಪ